ನಮಸ್ಕಾರ ಫ್ರೆಂಡ್ಸ್, ಇನ್ನು ಮನ್ಪುಗ ಪದ್ಪೆ ಉಪ್ಕರಿ ಅವೇ ನಿಂಚ ಮನ್ಪುನಿ ಪಂದು ತೂಕನೆ ಬಲ್ಲಿ ಇತ್ತ ಐಕ್ ಬೋಡಾಯಿನ ಸಾಮಾನುಲೆನು ತೂಕ ಒಂಜಿ ನೀರುಳ್ಳಿ, ಒಂಜಿ ಟೊಮೆಟೊ, ಒಂಜಿ ಕಾಯಿ ಮುಂಚಿ, ಒಂತೆ ದಾಸೆಂಬಿ, ಒಂತೆ ಜೀರಿಗೆ, ಒಂತೆ ನೆಸಲ್ ತಪ್ಪು, ಒಂಚೂರು ತಾರೈ. ಒಂಜಿ ಪ್ಯಾನ್ ದೀದೈಕ್ ಒಂತೆ ಎಣ್ಣೆನು ಪಾಡ್ಗ, ಎಣ್ಣೆ ಬೆಚ್ಚಾಯಿನ ಕೈಕ್ ದಾಸೆಂಬಿನ ಪಾಡ್ಗ, ದಾಸೆಂಬಿ ಪುಡಾಯಿನ ಬಕ್ಕೈಕ್ ಜೀರಿಗೆನು ಪಾಡ್ಗ, ಜೀರಿಗೆ ಒಂತೆ ಎಣ್ಣೆಡು ಬೆಚ್ಚಾಯಿನಂಚನೆ ನನ್ನ ಈಕ ನೆಸಲ್ ತಪ್ಪುನು ಪಾಡ್ಗ, ನೆಸಲ್ ತಪ್ಪು ಪಾಡ್ದೈನೆ ನನ್ನ ನೀರುಳ್ಳಿನ ಪಾಡ್ಗ, ನೀರುಳ್ಳಿನೂ ಒಂತೆ ಬಾಡ್ನೇಟ ಪೊದುಪೋಡು ಇತ್ತನ ನಾವು ಬಾಡೊಂದು ಬತ್ತಿನಂಚನೆ ಈಕ ಟೊಮೆಟೊನು ಪಾಡ್ಗ, ಟೊಮೆಟೊನು ಒಂತೆ ಬಾಡ್ನೇಟ ಪೊದುಪೋಡು ನನೆತ್ತೆ ಕಾಯಿ ಮುಂಚಿನ ಪಾಡ್ಗ, ಕಾಯಿ ಮುಂಚಿ ಏತು ಬೋಡು ಪಂದು ತೂದು ಪಾಡ್ಲೆ ನೆನ್ ಮಾತ ಸರಿಟ್ ಪೊದುಪೋಡು ನನೆತ್ತೆ ಪದುಪೆನು ಪಾಡ್ಗ, ಪದುಪೆನು ಸಣ್ಣ ಮೂರ್ದು ಅವೆನಿತ್ತ ಪಾಡೊಂದುಲ್ಲೆ ನನೆತ್ತೆ ಐಕ ಉಪ್ಪು ಪಾಡ್ಗ, ಕಲ್ಲುಪ್ಪು ಪಾಡೊಂದುಲ್ಲೆ ಉಪ್ಪು ಏತು ಬೋಡು ಪಂದು ತೂದು ಪಾಡೋಡು ಇತ್ತ ಅವೆನು ಮಾತ ಸರಿಟ್ ಮಿಕ್ಸ್ ಮನ್ಪುಗ ಒಂಜಿ ಕಟ್ಟ ಪದುಪೆನು ದೆತೊಂದೆ ಅವೆನು ಸಣ್ಣ ಮೂರ್ದು ಇತ್ತ ನಾನು ಐಕ ಬೆಯ್ಯರೆ ಏತು ಬೋಡು ಪಂದು ತೂದು ನೀರು ಪಾಡೋಡು ಲಿಡ್ ಮುಚ್ಚಿದು ಬೆಯ್ಯರೆ ಬುಡ್ಕ ಇತ್ತ ಲಿಡ್ಡನ್ನು ಓಪನ್ ಮನ್ಪುಗ ಪದುಪೆ ಬೇಯ್ತದುಂಡು ನನ್ನ ಇತ್ತ ಐಕ ಪೆರೆ ದಿನ ತಾರಾಯಿನ ಪಾಡ್ಗ, ತಾರಾಯಿನ ಪಾಡ್ದೈನ ಒಂಜಿ 2 ನಿಮಿಷ ಅವೇನು ಬೇಯ್ಪಾವೋಡು ಇತ್ತ ನಾನು ಪದ್ಪೆ ಉಪ್ಪು ಕರಿ ರೆಡಿ ಆತುಂಡು ಅವೇನು ಪ್ಲೇಟಿಗೆ ಪಾಡ್ಗ. ಎಂಚೊಂಡು ಪಂದು ಕಮೆಂಟ್ ಮಂತದ ಪಲ್ಲೆ ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮನ್ಪೆರೆ ಮರಪೊಚ್ಚಿ. ಥ್ಯಾಂಕ್ ಯು.